automatically gate open on. Namaste, madam. First one uppuna broccoli. ಇಂಕಲ್ನ ಮುಂಗಾರು ಮಳೆ ದೇವದಾಸನ ಫ್ಯಾಮಿಲಿ ನಕ್ಕಲು ಮುಕ್ಕಲೆ ಬೆಚ್ಚ ಪುಂಡಿಗ ಸೇವಂದುಂಡು ಮುಲ್ಪ ಒಂದು ಜಲ್ಲಿಯ ಆಂಪಿಥಿಯೇಟರ್ ಲಕ್ಕೊಂಡು ಒಂದು ಮಿತ್ತದ ಬತ್ತಿನ ನೀರು ಮುಲ್ಪ ನೆಟ್ ಸ್ಟೋರ್ ಹಾಕೊಂಡು ಒಂದು ರೆಸಾರ್ಟ್ ಟೈಪ್ ಅದು ಒಂದು ಎಕ್ಸ್ಪ್ಲೇನ್ ಮಲ್ಪೊಲಿ ಒಂದು ಆಕ್ಚುಲಿ ದಾದ ಒಂದು ಜಸ್ಟ್ ಒಂದು ಎಲ್ಲಿಯ ಕಾಫಿ ಪ್ಲಾಂಟೇಶನ್ ಲಕ್ಕ ಸ್ಪೈಸಸ್ ಸೆಕ್ಷನ್ ಉಂಡು. ವೆಲ್ಕಮ್ ಟು ದ ನ್ಯೂ ಸೀರೀಸ್ ಆಫ್ ವರಹ ರೂಪ ಫಾರ್ಮ್ಸ್. ಓಕೆ ಎಂಕ್ಲೆಗ್ ಲಾಸ್ಟ್ ವೀಡಿಯೋಸ್ ಮಾತ್ರ ಎಡ್ಡೆ ರೆಸ್ಪಾನ್ಸ್ ಬೈದಿಂಡು ಮಿಕ್ಕಲ್ನ ಇಂಚನ ಸಪೋರ್ಟ್ ಇತ್ತನ ನಮ್ಮ ನನ್ನಲ್ಲ ಎಡ್ಡೆ ಕಂಟೆಂಟ್ ಮೂಲ್ಕೊರಲ್ಲಿ ಅಗ್ರಿಕಲ್ಚರ್ ಎಂಚ ಆಪುಂಡು ಲೈಕ್ ಆರ್ಗ್ಯಾನಿಕ್ ಫಾರ್ಮ್ ಎಂಚ ಮಲ್ಪೇರೊಂದು ಫಾರ್ಮ್ ಉಂಡು ಅವು ಕಂಪ್ಲೀಟ್ ನಮ್ಮ ಇಂಚನೆ ನಿಕ್ಕಲ್ನ ಸಪೋರ್ಟ್ ಇತ್ತನ ನನ್ನೆಲ್ಲ ಎಕ್ಸ್ಪ್ಲೋರ್ ಮಲ್ಪೇರೆ ಎಂಕ್ಲೆಗ್ ಎಡ್ಡೆ ಉಂದಾಪುಂಡು ತನಗೆ ತಗೊಂಡಿಲ್ಲ ಆಟೋಮೆಟಿಕ್ಲಿ ಗೇಟ್ ಓಪನ್ ಆಗೊಂದುಂಡು ನೆಟ್ಟೆ ಪೂರ ಆಟೋಮೆಟಿಕ್ ಸಿಸ್ಟಮ್ ಆ್ಯಡ್ ಮಂದಿರಿಗೆ ಭಾರಿ ಶೋಕ್ ಉಂಟು ಟೆಕ್ನಾಲಜಿ ಮಾತ್ರ ಎಡ್ಡೆ ಇಂಪ್ಲಿಮೆಂಟ್ ಮಾಡ್ತೇವೆ. ಸೊ ಎಂಕುಲಿ ನೀನು ಕೆಲಗೆ ಫಾರ್ಮ್ ಒಂಜಿ ಫುಲ್ ಟೂರ್ ಕೊರೊಂದುಲ್ಲ ಈ ಸೈಡ್ ಒಂಜಿ ಎಲ್ಲಿ ಆಫೀಸ್ ಲಾಕೊಂಡು ಒಂಜಿ ಇಲ್ಲುಂಡು నేను ಆಫೀಸ್ ಲಾಕ್ ಕನ್ವರ್ಟ್ ಮಂದೇರೆ ಆಫೀಸ್ ಮೇಡಮ್ ಸ್ವಲ್ಪ ನರ್ತೊಂದು ಬರೋಂದುಲ್ಲೇರೆ ಎಂಕುಲಿತ ಆಫೀಸ್ ಇಲ್ಲ ಒಂಜಿ ಗ್ಲಿಮ್ಸ್ ಹೋಜಾವ ಒಂದು ಗಾಡಿ ಉಂಡತೆ ಒಂದು ನಮ್ಮ ಆರ್ಡರ್ ಕೊನಪುನ ಪುರ ಗಾಡಿ ನಿಖಿಲಿಗೆ ಹೋಮ್ ಡೆಲಿವರಿ ಬರ್ಪುನ ಗಾಡಿ ಸ್ಟಿಕ್ಕರ್ ಉಂಡು ವರಹ ರೂಪ ಫಾರ್ಮ್ಸ್ ಬಂದು ನಮ್ಮ ಇನ್ನು ಉಲ ಎಂಚ ಉಂಡಂದು ತೂಕ ಬಲೆ ಆಫೀಸ್ದ ಉಲ ಎಂಚ ಉಪ್ಪುಂಡು ಮುಕ್ಕಲ್ನ ವರ್ಕಿಂಗ್ ಮಾತ ಎಂಚ ಉಪ್ಪುಂಡು ಮಾತ ತೂಕ ಸಿಸ್ಟಮ್ ಪೂರ ಎಂಚ ಹ್ಯಾಂಡಲ್ ಮಾಡ್ತೊಳ್ಳೆ ಇಲ್ಲದುಲ್ಲ ಫೋನ್ದುಲ್ಲ ಒಂತೆ ದಕ್ಕದು ಬರುಂಡು ಈ ಮಾಡಿದ ತೂಕ ಸ್ವಲ್ಪ ಆಲ್ರೆಡಿ ಮೇಡಮ್ ಆಫೀಸಲ್ಲಿ ಲ್ಯಾಪ್ಟಾಪ್ ಅತಂದು ಕುಲೊಂದೇರಿ. ನಮಸ್ತೆ ಮೇಡಮ್. ನೀತ ಆರ್ಡರ್ ಬೈದನೇನಿ ಬೈದನ ಆಂಡ ಪ್ರೊಸೆಸಿಂಗ್ ಆಂಡ್ ಆರ್ಡರ್ ದ ಪೂರ ಓಕೆ ಫುಲ್ ಐಡ್ ರ್ಯಾಕ್ ಸಿಸ್ಟಮ್ ಅಂದಿರೆ ಈ ರ್ಯಾಕ್ ಮೈಕ್ರೋಗ್ರೀನ್ಸ್ ಗ್ರೋ ಹಾಕೊಂಡು ಸೊ ಆಲ್ರೆಡಿ ಮುಲ್ಪ ತೂವಲಿ ಮೂಜಿ ಟೆಸ್ಟ್ ಟ್ರಯಲ್ ದೀತೆರೆ. ಸೊ ಫಸ್ಟ್ ಒನ್ ಉಪ್ಪುನ ಬ್ರಾಕ್ಲಿ ಆಯ್ ಬೊಕ್ಕ ಈ ಮೆಟ್ ಅಂತ ಬೀಟ್ರೂಟ್ಸ್ ಉಂಡು ಆ್ಯಂಡ್ ಆಲ್ಸೋ ಈ ಮೆಟ್ ಮೆತ್ತೆ ಪಾಡ್ದೇರೆ ಮೆಂತೆ. ನನ್ನ ಫ್ಯೂಚರ್ ವೀಡಿಯೋ ನೆತ್ತ ಬಗ್ಗೆ ನಾನು ಡೀಟೇಲ್ಡ್ ವೀಡಿಯೋ ಮನ್ಪ ಸೊ ಫಾಲೋ ಮನ್ಕ್ಲೆ ಅಂಚೆನೆ ಐಕ ಪಾಡ್ನ ಗೊಬ್ಬರ ಉಂಡು ಆ್ಯಂಡ್ ಮುಲ್ಪ ತೂಂಡು ಇಡೀ ಫಾರ್ಮ್ CCTV ಕವರ್ ಆತಂದು ಸೊ ಒಲ್ಪ ದಾಂಡ ಮುಲ್ಪ ಕರೆಕ್ಟ್ ಕ್ಲೀನ್ ಐಡಿಯಾ ತಿಕ್ಕೊಂಡು ಫಾರ್ಮ್ ಫುಲ್ CCTV ಪಾಡ್ದೇರೆ ಆ್ಯಂಡ್ ಒಂದು ಫ್ಯೂಚರ್ಡ್ ಫುಲ್ ಮುಲ್ಪ ಮೈಕ್ರೋಗ್ರೀನ್ಸ್ ಗ್ರೋ ಮನ್ಪರುಂಡು ಸೊ ಐಕಿಂದ ರ್ಯಾಕ್ ಮಂದಿನೊಂದು ಪೂರ ಮತ್ತೆ ಮುಲ್ಪ ತರಕಾರಿ ಪ್ಯಾಕ್ ಒಂದುಂಡು ತೂಕ ಎಂಚ ಪ್ಯಾಕ್ ಮನ್ಪರು ಬಂದರೆ ಐತೆ ಪಿಜೈ ಪೊಯ್ ಪಿಜೈಡ್ ಮುಲ್ಪೊಂಜಿ ಗಾಡಿ ಉಂಡು. ಸೊ ಈ ಗಾಡಿ ಫಾರ್ಮ್ ಬತ್ತಿನ ಕೆಲ ಮಿತ್ತಿರ್ತು ಫಾರ್ಮ್ ತಿರ್ಗಾರೆ ಯೂಸ್ ಮಲ್ಪೇರೆ ನೆಟ್ಟೆ ಒಂತ ಬರ್ತುಡು ಬೊಕ್ಕ ಪೋಪ ಎಂಕುಲು ಮತ್ತೆ ಬರೀ ಟ್ಯಾಮೆಟ್ ಒಂಜಿ ಇಲ್ಲಿ ಫಾರ್ಮ್ ಉಂಡು. ಸೊ ಐತುಲ ಇಲ್ಲ ಪೋಪ ಫಾರ್ಮ್ದು ಲೈ ಪೊಯ್ ಗೇಟ್ ಓಪನ್ ಅನ್ಪುಗ ನಮ್ಮದ ಬರ್ಡ್ಸ್ ಪುರಲ್ನಾಗೆ ಕೋರಿ ಪುರ ಉಂಡು ತೊಲೆ ಇದು ಜಾಗಡ್ ಫುಲ್ ಫಾರ್ಮಿಂಗ್ ಬರ್ಪುಂಡು ಇರ್ನ ತೆಟ್ಟಿದ ಫಾರ್ಮ್ ಪೂರ ಬರ್ಪುಂಡು ಆಲ್ರೆಡಿ ಕೇಜ್ ಉಂಡು ಸ್ವಲ್ಪ ಬೇತೆ ಬೇತೆ ಟೈಪ್ದ ಊರ್ದ ಕೋರಿ ಬಗ್ಗೆ ಕೆಲವು ಪೂರ ಬ್ರೀಡ್ಸ್ ಉಂಡು ಕೋರಿದ ಅಂಚನೆ ಫ್ಯೂಚರ್ಡ್ ಮುಲ್ಪ ತೆತ್ತಿದ ಫಾರ್ಮ್ ಅನ್ಪಂಡು ಆರ್ಗ್ಯಾನಿಕ್ ತೆತ್ತಿದ ಫಾರ್ಮ್ ಅವು ತೆತ್ತಿದ ಕಂಪ್ಲೀಟ್ ಆರ್ಗ್ಯಾನಿಕ್ ದ ಲೈಕ್ ಮರ್ದಾಲ ಪಾಡುಜೇರು ಏಮೇಟ್ ಬೇತೆ ಬೇತೆ ಪಕ್ಕದ ಉಂಡು ಲವ್ ಬರ್ಡ್ಸ್ ಪೂರ ಉಂಡು ತೋಲಿ ನನ್ನೆಲ್ಲ ಒಂದು ಸ್ಪೆಸಿಫಿಕ್ ಬರ್ಡ್ಸ್ ಮತ್ತೆ ಬೋರ್ಡ್ ಇತ್ತಂಡ ಸಪ್ರೇಟ್ ವಿಡಿಯೋ ಮಲ್ಪ ಈ ಮೇಟ್ ಒಂಜಿ ಮೊಲಲ ಉಂಡು ಮುಲ್ಪ ರಡ್ಡೆ ಕಿನ್ನಿಲುಂಡು ಕಿನ್ನಿಲಿತ್ತ ಮಲ್ಲ ಒಂದು ಬೈದುಂಡೆ ಎಂಕಲ್ನ ಮುಂಗಾರು ಮಳೆ ದೇವದಾಸನ ಫ್ಯಾಮಿಲಿ ನಕ್ಕಲು ಮುಕ್ಕಲೆ ಮುಲ್ಪ ನನ್ನ ಆರ್ಗ್ಯಾನಿಕ್ ತೆತ್ತಿದ ಫಾರ್ಮ್ ಬರ್ಪುಂಡು ಒಂಜಿ ಕಡಕ್ನಾಥ್ ಪನ್ಪುನ ಬ್ರೀಡ್ ಉಂಡು ಐತ ತೆತ್ತಿಲು ಅಂಚೆನೆ ಬ್ಲ್ಯಾಕ್ ಆಸ್ಟ್ರಲೋಪ್ ಪನ್ಪುನ ತೆತ್ತಿಲು ಸ್ವಲ್ಪ ತೋಲಿ ಸ್ವ್ಯಾನ್ಲು ಉಂಡು. ಸೊ ಐಕೊಂಜಿ ಎಲ್ಲಿ ಆ ಪಾಂಡ್ಲ ಕಟ್ಟದೇರೆ ಸೊ ತಿರ್ಗೋ ಒಂದು ಪತ್ತೊಂದು ಉಪ್ಪುಂಡು ಅಂಚೆನೆ ಒಂದು ಕೋರಿನ ಪೂರ ಪೂರ ಕಟ್ಟಪಾಡು ಜೇರು ಪೂರ ಬುಡ್ದುಪ್ಪೇರು. ಸೊ ಐತಾತಿಗೆ ತಿರ್ಗೊಂದು ಪತ್ತೊಂದು ಈ ಎಂಟೈರ್ ಏರಿಯಾದಾದುಂಡು ಒಂದು ಓಪನ್ ಫಾರ್ಮ್ಲ ಕೋರಿಲ ಅಂಚಿಂಚಿ ಪೋಂದೆಪ್ಪ. ಸೊ ಐಕಂದೆ ಗೂಡು ಪೂರ ಕಟ್ಟೊಂದುಲ್ಲೇರೆ ನಾನು ಅವಳಾಕೆ ತೂವಲಿ ಒಂದು ನಮ್ಮ ಪಿರೋಡೆ ಬತ್ತುಂಡೆ ಈ ಊರ್ದ ಕೋಡ್ದಲ್ಲ ತೆತ್ತಿ ಬರ್ಪುಂಡು ಇಲ್ಲ ಮನ್ಪುನ ಪ್ಲ್ಯಾನ್ದುಲ್ಲೇರು. ಸೊ ನಾನಾತ ನೆತ್ತ ಬಗ್ಗೆ ಅಪ್ಡೇಟ್ ಕೊರೊಂದುಪ್ಪ ಬರ್ಪುನ ವೀಡಿಯೋಸ್ಡು ಫಾಲೋ ಮಂತೊಂದುಪ್ಪಲೆ ಸೊ ತೂವಲಿ ಆಮೆಟ್ಲ ಫುಲ್ ಅಲ್ಪ ಅಲ್ಪ ಗೂಡು ಕಟ್ಟೊಂದುಲ್ಲೇರೆ ಇಂಚೆನ್ ತಿರ್ಗೊಂದುಪ್ಪನಾಗ ಎಂಕೆಲ ಒಂದು ಸ್ಪೆಷಲ್ ಬ್ರೀಡ್ ಕೋಡ್ದ ಬ್ರೀಡ್ ತಿಕ್ಕಿದಂಡೆ ಬ್ರೀಡ್ದ ಪುದರ್ ಗೊತ್ತಿತ್ತು ನಾ ಕಮೆಂಟ್ ಮನ್ಪ್ಲೆ. ಮುಲ್ಪ ನಮ್ಮ ಕೋರಿಲುಂಡು ಐ ನಿಂಕೊಲು ಫುಲ್ ಕಂಪ್ಲೀಟ್ ಒಂಜಿ
ಅನಿಮಲ್ಸ್ ಬಗ್ಗೆ ಒಂಜಿ ಫ್ಯೂಚರ್ ವ್ಲಾಗ್ ಕವರ್ ಮನ್ಪುವ. ಸೊ ಆತನ ಇಂಕೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಫಾಲೋ ಮನ್ಪ್ಲೆ. ಫಾರ್ಮ್ಡ್ ಹನಿ ಫಾರ್ಮಿಂಗ್ಲ ಮಂತೊಂದುಲ್ಲೇರೆ ನೆತ್ತ ಪ್ಯೂರ್ ಹನಿ ತಿಕ್ಕೊಂಡು ಬ್ರ್ಯಾಂಡೆಡ್ ವರಹ ರೂಪದ ಪುದದ ಬ್ರ್ಯಾಂಡ್ ಅದು ಬರ್ಪುಂಡು. ಒನ್ ಆಫ್ ದ ಪ್ಯೂರೆಸ್ಟ್ ಹನಿ ಏಪರ್ ರೆಡಿ ಆಪುಂಡು ಎಂಕುಲು ಪನ್ಪ. ಸೊ ಇನ್ನಿಕಲು ಆರ್ಡ್ರ್ ಮನ್ಪೊಲಿ ಒಂದು ಡೆಲಿವರಿ ಓಡಗ್ಲೆ ತಿಕ್ಕೊಂಡು. ಸೊ ಎಂಕಲ್ನ ಬ್ರ್ಯಾಂಡಿಂಗ್ ಬರ್ಪುಂಡು, ಫಾರ್ಮ್ನ ಬ್ರ್ಯಾಂಡಿಂಗ್ ನೆತ್ತ ಬಗ್ಗೆ ಅಪ್ಡೇಟ್ ತಿಕ್ಕೊಂದು ಫಾಲೋ ಮಂತೊಂದುಪ್ಪಲೆ. ಇತ್ತ ಫಾರ್ಮ್ದ ಬೇತೆ ಬೇತೆ ಕಡೆಗೆ ಪೋಯಿ ಇಮೇಟ್ ಒಂಜಿ ಎಲ್ಲಿಯ ರೂಮ್ ಲಕ್ಕೊಂಡು ಆ್ಯಂಡ್ ಅಲ್ಪ ಮಿತ್ತಡು ತೋಜು ನಾವು ಕಿಚನ್. ಸೊ ಕಿಚನ್ ಎಂಚುಂಡು ತೂಕ ಫಾರ್ಮ್ದ ಗಾಡಿ ಮಿತ್ತು ಪೋಂದುಲ್ಲ. ಸೊ ಇತ್ತದ ಫಸ್ಟ್ ನೆಕ್ಸ್ಟ್ ಸ್ಟಾಪ್ ನಮ್ಮ ಕಿಚನ್. ಮುಲ್ಪ ಕುಲ್ಲು ತಿಂಡ್ರೆ ಜಾಗ ಉಂಡು. ಆಲ್ಮೋಸ್ಟ್ ಡೈಲಿ 40-50 ಜನ ಮುಲ್ಪ ಫಾರ್ಮ್ಡ್ ಬೇಲೆ ಅಂಟ್ನ ಕೆಲವು ಮುಲ್ಪನೆ ಕಾಂಡೆ ಚಾ ಮಧ್ಯಾಹ್ನ ಒನಸ್ಬೋಕ ಬೈಯದ ಚಾ ಎಲ್ಲ ಕೊರ್ಪೇರೆ. ಒಂದು ತಯಾರಪ್ಪನ ಕಿಚನ್ ಪೋದು ಬರ್ಕ ತಿರ್ತು ಪೋಂದುಲ್ಲ. ವಾಶ್ ಮನ್ಪರ್ಲ ಜಾಗ ಉಂಡು ವಿತ್ ಒಂಜಿ ವಾಟರ್ ಪ್ಯೂರಿಫೈಯರ್ ಒಂದಿತ್ತೆ. ಫಾರ್ಮ್ದ ಕಿಚನ್ ಉಂಡು ಪಾರಿ ಉಂಡು. ದಾದ ಉಂಡು ನಂಟಿನಿ ದಾದ ಸ್ಪೆಷಲ್ ಇದಕ್ಕೆ ಪುಂಡಿಗಸಿ. ಇಂಥ ಸ್ಪೆಷಲ್ ಪುಂಡಿಗಸಿ ಸ್ವಲ್ಪ ತೂಲಿ ಬೆಚ್ಚ ಬೆಚ್ಚ ಪುಂಡಿಗಸಿ ಯಾವೊಂದುಂಡು ಅಂಚನೆ ಸ್ವಲ್ಪ ಚಾಲ ರೆಡಿ ಮಂತೊಂದುಲ್ಲೇರೆ. ಮುಲ್ಪ ಫಾರ್ಮ್ಗೆ ಅಡಿಗೆ ದಾದ ಪೂರ ಬೋರ್ಡು ಪೂರ ಉಂಡು. ಫ್ರಿಜ್ಜರ್ದು ಬತ್ತಿನ ಗ್ರೈಂಡರ್ದು ಬತ್ತಿನ ಏರ್ದು ಪೂರ 8 ಜನ ಬೇಲೆ ಮನ್ಪುರಕ್ಕೆ ಪೂರ ಒನಸು ಮುಲ್ಪನ್ ರೆಡಿ ಆಪುನು. ಸೊ ಕಾಂಡದ ಚಾ ಮಧ್ಯಾಹ್ನದ ಒನಸು ಅಂಚನೆ ಬೈಯಗೊಂಜಿ ಚಾ ಅಂಚನೆ ಏರಂಡ ಪಿದೇಳ್ದು ಬತ್ತಿನ ಕೆಲವು ಫೆಸಿಲಿಟಿ ಉಂಡು. ಖಾಲಿ ಫಾರ್ಮ್ದ ಕೆಲಗೆ ಮಾತ್ರ ಒಂಜಿ ಫ್ರೀಜರ್ಲುಂಡು. ಆಲ್ರೆಡಿ ನೀರಿನ ಐಸ್ ಆದ ದೀತೇರಿ. ಅದು ರಾಗಿ ಒಂದು ಬೆಚ್ಚ ಬೆಚ್ಚ ದೀಪುನ ಸ್ಟೋರೇಜ್ ಸ್ಪೇಸ್. ಮುಲ್ಪ ನಮ್ಮ ಗೊಬ್ಬರ ರೆಡಿ ಆಗ್ತದೆ. ತೆಲಿಪುರ ಉಂಟು ನಮ್ಮ ಊರಿನ ಕುದ್ದು ತೆಲಿಪುರ ಐನು ಮುಲ್ಪ ಪಾಡ್ವೇರೆ ಜಾಗಪುರ ಊರಿನ ಪೂರ ಪಾಡ್ವೇರೆ. ಸೊ ಅವು ಪಿದಾಯ್ದ ಸಿಸ್ಟಮ್ ಪೋಪುಣ ಸಿಸ್ಟಮ್ನ ತೋಜ ಆರ್ಗ್ಯಾನಿಕ್ ಮೆನ್ಯೂರ್ ಮನ್ಪ ಸಿಸ್ಟಮ್. ಸ್ವಲ್ಪ ತೆಲಿ ಉಲಾಯ್ದು ಮೈತ ತೆಲಿ ನೆತ್ತಲ್ಲ ಆಟೋಮೆಟಿಕ್ ಮಿಷಿನ್ ಉಲಾಯಿ ಬರ್ಪುಂಡು. ಅಂಚನೆ ಮುಲ್ಪ ಒಂಜಿ ಜಾಗ ಉಂಡು. ಮುಲ್ಪ ನಮ್ಮ ಫ್ರೂಟ್ಸ್ ತಂಡ ಒಯ್ತಂಡ ಆರ್ಗ್ಯಾನಿಕ್ ವೇಸ್ಟ್ ಒರಿದಿತ್ತಂಡ ಗಟ್ಟಿದ ವೇಸ್ಟ್ ಒರಿದಿತ್ತಂಡ ಪಾಡ್ದೆ నేను ಕ್ಲೋಸ್ ಮನ್ಪೇರು. ಅವು ಪೊಡಿ ಹಾಪುಂಡು. ಪೊಡಿ ಆಯ್ ಬೊಕ್ಕ ಮುಲ್ಪ ಐತ ಬಟನ್ ಉಂಡು. ಸೊ ಬಟನ್ ರನ್ ಮಂತಿನ ಕೂಡಲೇ ತೂವಲಿ ಮಿಷಿನ್ ಚಾಲೆ ಆದ ಸುರಾಂಡು. ಸೊ ಆ ಮಿಷಿನ್ ದಾದ ಮನ್ಪುಂಡ್ಕೊಂಡ ಇಡೀ ಆರ್ಗ್ಯಾನಿಕ್ ಮೆನ್ಯೂರನ್ನು ಪ್ರಿಪೇರ್ ಮನ್ಪುಂಡು. ಪ್ರಿಪೇರ್ ಮಂತಿ ಬೊಕ್ಕ ಏನು ಐದು ದೇತದೆ ಮ್ಯಾನ್ಯುವಲಿ ಪ್ರತಿ ದೈಕಲ ಆರ್ಗ್ಯಾನಿಕ್ ಒಂದು ಮೆನ್ಯೂರ್ ಪಾಡ್ರು. ಸೊ ಒಂದು ಕಂಪ್ಲೀಟ್ಲಿ ಆರ್ಗ್ಯಾನಿಕ್ ಮೆನ್ಯೂರ್ ನೆತ್ತ ಬಗ್ಗೆ ಒಂದು ಡೀಟೇಲ್ಡ್ ವೀಡಿಯೋ ಮನ್ಪು ಎಕ್ಸಾಕ್ಟ್ ಎಂತ ಮನ್ಪುನು ಎಂತ ಆಪುನು ಐನು ಎಂತ ಪಾಡ್ವೇರ್ ಪಂದು ಫ್ಯೂಚರ್ ವೀಡಿಯೋಸ್ ಬರ್ಪುಂಡು. ಈ ಮೇಟ್ ರೈಟ್ ಸೈಡ್ ಫುಲ್ ಬಾರ ದೈಕುಲುಂಡು. ನಮ್ಮದ ಬೇತೆ ಬೇತೆ ಬಾರ ದೈಲುಂಡು. ಐತ ಬಗ್ಗೆ ಒಂದು ಡೀಟೇಲ್ಡ್ ವೀಡಿಯೋ ಮನ್ಪುವ. ಈ ಮೇಟ್ ಲೆಫ್ಟ್ ಸೈಡ್ ತೂವಲಿ ಫುಲ್ ಗುಡ್ಡೆನ್ ಜರ್ತದ ಇಂಚ ಮಂದಿನಿ ನೆಟ್ ಫುಲ್ ಕಂಗುದೈ ಉಂಡು. ಕಂಗುದೈತ ನಡುಟು ಮುಲ್ಪ ಕೆಲವು ಪ್ಲಾನ್ಸ್ ನಡೆದು ಪೂರ ಶೇಡ್ ಲವಿಂಗ್ ಪ್ಲಾನ್ಸ್ ಉಂಡು. ಪೂರ ಮುಲ್ಪ ನಡುಟು ನಡೆದೇರೆ ಎಲ್ಲೆಲ್ಲಿಯ ಪ್ಲಾನ್ಸ್ ಕಂಗುದೈ ಪೂರ ಮಲ್ಲಾನೆ ಕರೆಕ್ಟ್ ಶೇಡ್ ತಿಕ್ಕೊಂಡು ಬರ್ಕೊಂಡು ಮುಂಚೆ ಪ್ಲಾನಿಂಗ್ ಕಂಪ್ಲೀಟ್ ಮಂತೊಂದು ಪೋತೇರೆ. ಆಮೇಲೆ ಸೆಕ್ಷನ್ಗೆ ತೊಂತ ಪೊಡ್ತು ನಿಮಗೆ ಕವರ್ ಮನ್ಪುವ. ಸೊ ಐತೊಟ್ಟಿಗೆ ಮುಲ್ಪ ಬೇತೆ ಬೇತೆ ಪೂಲ ಉಂಡು ಶೋಕ್ ಶೋಕದ. ಫುಲ್ ಒಂದು ಸೆಕ್ಷನ್ ಡ್ರ್ಯಾಗನ್ ಫ್ರೂಟ್ ದಾನೆ ಉಂಡು. ಒಂದೊಂದು ವ್ಯೂ ಜಸ್ಟ್ ತೂಪುಂಡ ಇಡೀ ಫಾರ್ಮ್ದ ಎಂಟೈರ್ ಒಂಜಿ ವ್ಯೂ ಲ್ಯಾಂಡ್ಸ್ಕೇಪ್ ಎಂಚುಂಡು ಬಂದು ನೆತ್ತ ಸ್ಟೀಪ್ಲ ತೂವಲಿ ಒಂದು ಫುಲ್ ಗುಡ್ಡೆನ ಎಂಚ ಬೋಡಂಚ ಪ್ಲ್ಯಾನ್ ಮಂತ್ ಲೆವೆಲ್ ಮಂತ್ ಮಂದಿನ ಜಾಗ ಒಂದು ಮುಲ್ಪ ಒಂದು ಎಲ್ಲಿಯ ಆಂಪಿಥಿಯೇಟರ್ ಲಕ್ಕೊಂಡು ಅಷ್ಟಂತೆ ಬೇಲೆ ಆಪ್ನಿರ್ತಂತೆ ಸಾಮಾನು ಪೂರ ಉಂಡು. ಇಜಿಂಡ ಒಂದು ದಾದಾ ಒಂಜಿ ಫಂಕ್ಷನ್ ಮೆಂಪರ್ ಇತ್ತನ ಫಾರ್ಮ್ದೆಲ್ಲ ಇಡೆ ಇಂಟರ್ನಲ್ ಫಂಕ್ಷನ್ ಇತ್ತಂಡ ಐಕ್ ಯೂಸ್ ಮನ್ಪೊಲಿ. ಸೊ ಇತ್ತ ಜಸ್ಟ್ ಬೈದ್ನ ಸಾಮಾನು ಪೂರ ಉಂಡು ಮುಲ್ಪ. ಅಂಚೆ ಐತೆ ಬರೀಟು ಕುಡೊಂಜಿ ಫುಲ್ ಪ್ಲಾಂಟ್ ಸೆಕ್ಷನ್ ಉಂಡು. ಒಂದು ಪೂರ ಪ್ಲಾಂಟ್ಸ್ಗೆ ಸನ್ಲೈಟ್ ಡೈರೆಕ್ಟ್ ಬೋರ್ಡು ಹೀಟ್ ಬೋರ್ಡು. ಸೊ ಐನು ಮುಲ್ಪ ಓಪನ್ ನಡೆದೇರೆ ನೆಟ್ ಬೇತೆ ಬೇತೆ ಟೈಪ್ಸ್ ಆಫ್ ಮ್ಯಾಂಗೋಸ್ ಉಂಡು. ಐಲಿ ಫ್ಯೂಚರ್ ಕವರ್ ಮನ್ಪುವ. ಮುಲ್ಪ ಒಂಜಿ ಪಾಂಡ್ ಲಕ್ಕ ಮಂದೇರೆ ನೆಟ್ ಬೇತೆ ಬೇತೆ ತಾವರಲ್ಲುಂಡು ಸ್ವಲ್ಪ ತೂವಲಿ ಫುಲ್ ಪಾಂಡ್. ಈ ನೀರು ಮಿತ್ತದ ಫಾರ್ಮ್ದಾದ ನೀರು ಜನರೇಟ್ ಹಾಕೊಂಡು ಬಿಕಾಸ್ ಅಲ್ಪ ಅಲ್ಪ ವಾಟರ್ ಫಾಲ್ಸ್ ಉಂಡು. ಅವು ಸೈಡ್ ಜತ್ತೋದು ನೀರು ಬರ್ಕೊಂಡು ಸೊ ಮುಲ್ಪ ನೀರು ಜತ್ತದೆ ಪಾಂಡ್ ಬರ್ಕೊಂಡು ಅಲ್ಪದ ಬೊಕ್ಕ ಒಂದು ಸೀದಾ ನಮ್ಮ ಸ್ಟೋರೇಜ್ ಫೆಸಿಲಿಟಿ ಬೊಪ್ಪು ನೆತ್ತನ ಒಂದು ಸ್ಟೋರೇಜ್ ಫೆಸಿಲಿಟಿ ಪಂಡು
ಉಂಡು ರೈನ್ ವಾಟರ್ ಹಾರ್ವೆಸ್ಟ್ ಸಿಸ್ಟಮ್ ಉಂಡು ಬೈಕ್ ಪೋಪುಂಡು ಮಿತ್ತದ ಬತ್ತಿನ ನೀರು ಮುಲ್ಪ ನೆಟ್ ಸ್ಟೋರ್ ಆಪುಂಡು ಆಮೇಲೆ ಒಂದು ಸೆಕ್ಷನ್ ಉಂಡು ಒಂದು ಗುಡ್ಡದ ಬತ್ತಿನ ನೀರನ್ನು ಪ್ಯೂರಿಫೈ ಮಾಡ್ಕೊಂಡು ಮುಲ್ಪ ತೂವಲಿ ಒಂದು ನ್ಯಾಚುರಲ್ ಪ್ಯೂರಿಫೈರ್ ಮಂದಿರ ಜಲ್ಲಿಕಲ್ಲು ಪೂರ ಪಾಡ್ದು ಗುಡ್ಡದ ನೀರು ಹರಿಯೊಂದು ಬತ್ತ ನೆಕ್ ಬರ್ಪುಂಡು ಈ ನೆಡ್ದ ಫುಲ್ ನೀರು ಫಿಲ್ಟರ್ ಆದ ಸ್ಲೋಲಿ ಫಿಲ್ಟರ್ ಆದ ಆಮೇಲೆ ಪೈಪ್ ದಾದುಂಡು ಆ ಪೈಪ್ ಆಮೇಲೆ ಬೂರುಂಡು ಬೂರ್ದು ಫಿಲ್ಟರ್ ಆದ ಆ ಪಾಂಡ್ ಪೋದು ಸ್ಟೋರ್ ಆಪುಂಡು ಸೊ ಒಂದು ರೈನ್ ವಾಟರ್ ಹಾರ್ವೆಸ್ಟಿಂಗ್ ಲಾಕ ಈ ಪಾಂಡ್ದು ಏಪ ಓವರ್ಫ್ಲೋ ಆಪುಂಡು ಈ ಪಾಂಡ್ ಐದು ಬೊಕ್ಕ ಅಲ್ಪ ತೂವಲಿ ಅಲ್ಪದ ಓವರ್ಫ್ಲೋ ಆದ ಬೇತೆ ಬೇತೆ ಕಡೆಗೆ ಸಪ್ಲೈ ಆಪುಂಡು ಮುಲ್ಪೆತ್ತೆ ಮಿತ್ತೊಂದು ಓಪನ್ ಗ್ರೌಂಡ್ ಹಾಕೊಂಡು ಮುಂದೆ ಅದು ಹೆಲಿಪ್ಯಾಡಾ ಮುಲ್ಪ ಹೆಲಿಪ್ಯಾಡ್ ಅಂತ ಅತ್ತೆ ಬಟ್ ಗೆಸ್ ಮಾಡ್ಪಲ್ಲಿ ದಾದ ಬರು ಬಂದೆ ಈತ ಮಲ್ಲಿ ದಾದೊಪ್ಪು ಹೆಲಿಪ್ಯಾಡ್ ಮೂಲಿ ಹೆಲಿಕಾಪ್ಟರ್ ಕುಲ್ಲ ಬೇಕಾದ್ರೆ ವೇತ ದಾದ ಕುಲ್ಲರ ಚಾನ್ಸ್ ಪೂ ದಾದ ಈ ವ್ಯೂ ಜೊತೆಗೆ ದಾದ ಕೊರಲಿ ಮುಲ್ಪ ಆಕ್ಚುಲಿ ಮೂಲಂಜ ಓಣೊಂಜಿ ಐಡಿಯಾ ಉಂಡು ಆಕ್ಚುಲಿ ಮೂಲ ಎಡ್ಡೆ ವ್ಯೂ ಉಂಡು ಅವೇ ನೆಟ್ ಒಂದು ಎಡ್ಡೆ ಈವ್ನಿಂಗ್ ಟೈಮ್ ಆವಡು ದಾದನ ಒಂದು ರೆಸಾರ್ಟ್ ಟೈಪ್ ಅದ ರಿಲ್ಯಾಕ್ಸ್ ಆಯರೆ ಮೇ ಬಿ ರಿಲ್ಯಾಕ್ಸ್ ಆಯರೆ ಒಂದು ಸ್ವಲ್ಪ ಫ್ಯೂಚರ್ ರೆಸಾರ್ಟ್ ಬರ್ಪನ ಪ್ಲಾನ್ ಉಂಡು ನೆಟೆಡ್ ಎಡ್ಡೆ 4 to 5 ರೆಸಾರ್ಟ್ಸ್ ವಿತ್ ಐತನೆ ಡೆಡಿಕೇಟೆಡ್ ಸ್ವಿಮ್ಮಿಂಗ್ ಪೂಲ್ ಬರ್ಪನ ಚಾನ್ಸ್ ಎಲ್ಲ ಉಂಡು ಆ್ಯಂಡ್ ಒಂಜಿ ಪ್ರೈವೇಟ್ ರೆಸ್ಟೋರೆಂಟ್ ಅಲ್ಪ ಝೂಮ್ ಅಂತಂಡ ಒಳಚಿಲ್ ತೋಜುಂಡು ಅಂಚೆನೆ ಈಮೆಟ್ ಝೂಮ್ ಅಂತಂಡ ನಮಕ್ಕೆ ಇರತ್ತ ಪೊಸತ್ತಾಯಿನ ಜೈಲ ತೋಜುಂಡು ಆಲ್ಮೋಸ್ಟ್ ಪೂರ ಕವರ್ ಹಾಕೊಂಡು ಸೊ ಒಂದು ಟಾಪ್ ಮೋಸ್ಟ್ ಪೊಸಿಷನ್ ಈ ಫಾರ್ಮ್ದ ಅಂಚನೆ ಮುಲ್ಪ ತೋಜಿನ ಅಂಚನೆ ಟ್ರ್ಯಾಕ್ದ ಅದನ್ನೊಂದು ವಾಕಿಂಗ್ ಟ್ರ್ಯಾಕ್ ಇಡೀ ಸುತ್ತಲ ಫಾರ್ಮ್ದ ಸುತ್ತಲ ಪೋಪುಂಡು ಸೊ ಒಂಜಿ ವಾಕ್ ಮಂತಂಡ ನಮಕ್ ಆಲ್ಮೋಸ್ಟ್ ಒಂಜಿ ಫಾರ್ಮ್ದ ಜಸ್ಟ್ ಲುಕ್ ತೂವೊಂದು ಪೋಲಿ ಮುಲ್ಪ ಬರ್ಪುನ ವಾಕಿಂಗ್ ಟ್ರ್ಯಾಕ್ ಫುಲ್ ಒಂಜಿ ಫಾರೆಸ್ಟ್ ಟೈಪ್ದ ನೌಟು ಬರ್ಪುಂಡು ಪಂಡೈತ ಮುಲ್ಪ ಮರ ಪೂರ ನಡ್ತದೇರಿ ಮರ ಪೂರ ಮಲ್ಲಾನಾಗ ಫುಲ್ ಒಂಜಿ ಕಾರ್ದ ನೌಟು ಪೋಯ್ಲಕ್ಕೆ ಒಂಜಿ ಫೀಲ್ ಉಪ್ಪುಂಡು ಮುಲ್ಪೆತ್ತೆ ನಮ್ಮ ಚಂದನದ ಯುಕಲಿಪ್ಟಸ್ ಅಂಚಿನ ಬೇತೆ ಬೇತೆ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಮರ ನಡ್ತದೇರಿ ಮತ್ತು ನನಗೆ ಗ್ರೋ ಔಟ್ ಆತ್ರಿ ಒಂದು ಒನ್ ಆಫ್ ದ ವಾಕಿಂಗ್ ಟ್ರ್ಯಾಕ್ ಫ್ಯೂಚರ್ ವಿಸಿಟರ್ಸ್ಗೆ ಓಪನ್ ಆನಾಗ ವಾಕಿಂಗ್ ಒಂಜಿ ಫಾರ್ಮ್ದ ಸುತ್ತ ಬರಲು ಯೂಸ್ ಮಾಡ್ಪೋಲಿ ಈ ಸೈಡ್ ಬತ್ತನ ಒಂದೊಂದು ಎಡ್ಡೆ ವ್ಯೂ ತಿಕ್ಕೊಂಡು ಈ ಸೈಡ್ ಆಮೇಲೆ ಟೆರೆಸ್ ಫಾರ್ಮಿಂಗ್ ಮಂದೇರಿ ಸೊ ಶೇಡ್ದ ದೈಕ್ಲೆ ಪೂರ ಐನ್ಲ ಮಂದೇರು ಮುಲ್ಪ ಮಿತ್ತಲೊಂದು ಸೆಕ್ಷನ್ ಉಂಡು ಒಂದು ಅಲ್ಪ ಟ್ಯಾಂಕ್ ಉಪ್ಪುನ ಮೇನ್ ಟ್ಯಾಂಕ್ ಒಂದು ಇತ್ತೆ ಟ್ಯಾಂಕ್ದ ನೀರೇ ಇತ್ತೆ ಪ್ಲಾಂಟ್ ಮಾತ್ರ ಗ್ರೋ ಮಲ್ಪೇರೆ ಅವೇನೇ ವಾಟರ್ ಯೂಸ್ ಮಲ್ಪುನ ಎಸ್ ಸ್ವಲ್ಪ ಕಂಪ್ಲೀಟ್ ಸರ್ಕಲ್ ಒಂದು ಸರ್ಕ್ಯುಲೇಷನ್ ಹಾಕೊಂಡು ಆ್ಯಂಡ್ ಪೂರ ಪ್ಲಾಂಟ್ಸ್ಗೆ ಪೂರ ಎಕ್ಲಕ್ಕೆ ಓಪನ್ ಬಾರ್ಶೋಕು ನೆಗ್ಲಿ ಮೂಲು ದೊಂಬುಡು ಹೈಪುಡು ಅಂತ ಚಂಡಿ ಹಾಕನ ಮುಲ್ಪ ಫುಲ್ ಕೇನ್ ನಡ್ತೇರೆ ಸೊ ಒಂದು ಬಾಲಿದ ಸ್ಟೆಪ್ ಫಾರ್ಮಿಂಗ್ ಸಿಸ್ಟಮ್ ಲಕ ಸ್ಟೆಪ್ ಬೈ ಸ್ಟೆಪ್ ಮಂತದ ಕೇನ್ ನಡ್ತಂದ್ರೆ ಅಂಚನೆ ಈ ಸೆಕ್ಷನ್ ಮತ್ತು ತೀರ್ಥ ಸೆಕ್ಷನ್ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಮ್ಯಾಂಗೋ ದೈ ಉಂಡು ಒಂದು ಬಿಲ್ಡಿಂಗ್ ದಾದ ತೋಜು ನಾವು ನೆನಪುಂಡ ಯಾವತ್ತ ನಮ್ಮ ಲಾಸ್ಟ್ ಟೈಮ್ ಅವೇ ಆಡಿಯನ್ಸ್ ನಿಕ್ಲೆಗ್ ಅವು ತೂತುಜಿ ಪಂಡ ಇಂಕಲ್ನ ಮಾತ ವೀಡಿಯೋಸ್ ತುಲೆ ಬಕ ಗೊತ್ತಾಪುಂಡ ಅವು ದಾದ ಅಂದ ಒಂಜಿ ಸ್ಪೆಷಲ್ ಬಿಲ್ಡಿಂಗ್ ಲಿಂಕ್ ಇನ್ ಡಿಸ್ಕ್ರಿಪ್ಷನ್ ನಿಕುಲು ತೂವೋಡೆ ಆ ತೂವೋಡ ಏನ ವಿಷಯ ದಾ ಪಂಡ ಅವು ಮುಲ್ಪ ಕುಡ್ಲಡೆ ಫಸ್ಟ್ಗೆ ಅವನಿಗೆ ತೂವೋಡೆ ದಾದ ಅಂತ ಒಂದು ಮಿತ್ತ ಸೆಕ್ಷನ್ ಫುಲ್ ಸ್ಯಾಫ್ರಾನ್ ಉಂಡು ಸೊ ವೀಡಿಯೋ ತೂವನಕ್ಲೆ ವೀಡಿಯೋ ತೂವಲಿ ಅಂಚನೆ ಮುಲ್ಪ ಒಂಜಿ ಕಿದೆಲ ಬರ್ಪುಂಡು ಮುಲ್ಪ ಕ್ಯಾಟಲ್ ಗ್ರೇಸಿಂಗ್ ಬರ್ಪುಂಡು ಅಂಚನೆ ಒಂದೊಂದು ಸೆಕ್ಷನ್ ತೋಜುನದೆ ನೆಟ್ಟ ಉಲಾಯಿಡ್ ಫ್ಯೂಚರ್ಡ್ ಮಶ್ರೂಮ್ ಫಾರ್ಮಿಂಗ್ ಬರ್ಪುಂಡು ವೈಕ್ಲ ರೆಡಿ ಆವೊಂದುಂಡು ಆತ್ರೆ ರೆಡಿ ಆಯ್ಬೇಕು ಐತ ಒಂಜಿ ಅಪ್ಡೇಟ್ ಡೀಟೇಲ್ಡ್ ವೀಡಿಯೋ ಮನ್ಪ ಸ್ಯಾಫ್ರಾನಿಗೆ ಎಂಚ ವೀಡಿಯೋ ಮಂದಂಚ ವೀಡಿಯೋ ಮನ್ಪ ನಮ್ಮ ಐತೆ ದಾದ ತೂವೊಂದುಲ್ಲ ಅವು ಕಂಪ್ಲೀಟ್ ಒಂಜಿ ವೆಜಿಟೇಬಲ್ ಸೆಕ್ಷನ್ ಒಂದು ಉಂದಾವಡ್ ಮುಲ್ ತೋಜುನಾವಡ್ ನೀರು ಮಾತ ಎಂಚ ಬೂರೊಂದುಂಡು ತುಲೆ ಒಂದು ಕಂಪ್ಲೀಟ್ ಮುಲ್ಪ ದಾದ ಮಾತ ಆವೊಂದುಂಡು ದಾದ ಮಾತ ಪ್ಲಾಂಟ್ ಗ್ರೋ ಆವೊಂದುಂಡು ವೆಜಿಟೇಬಲ್ಸ್ ಗ್ರೋ ಆವೊಂದುಂಡು ಅವು ಪ್ಯೂರ್ ಆರ್ಗ್ಯಾನಿಕ್ ಲೈಕ್ ದಾಲ ಫರ್ಟಿಲೈಸರ್ ಯೂಸ್ ಮಲ್ತೊಂದಿದ್ದ ಮುಲ್ಪ ನಿಕ್ಲೆಗೆ ಒಂಜಿ ಡೌಟ್ ಉಪ್ಪುಂಡು ಗೊಬ್ಬರ ದಾದ ಪಾಡುವ ಅಂದು ಆ್ಯಕ್ಚುಲಿ ಅಲ್ಪ ಎಕ್ಕಡೆ ನಮ್ಮ ಪ್ಲಾಂಟ್ ಮಾತ ತೋಪಾದಾತ ಐಟ್ ಪ್ರಿಪೇರ್ ಆಪಿನ ಗೊಬ್ಬರನ ನಮ್ಮ ಮೂಲ್ ಯೂಸ್ ಮಲ್ಪುನ ಆ್ಯಕ್ಚುಲಿ ಮೂಲ್ ಇತ್ತೆ ಯೂಸ್ ಮಲ್ತಂದುಲ್ಲಾತ ಅವು ಕಂಪ್ಲೀಟ್ಲಿ ನಮ್ಮ ಅವೇನೇ ಯೂಸ್ ಮಲ್ಪುನು ಫಾರ್ಮ್ದ ಮೂಲ್ ದಾದ ವೇಸ್ಟೇಜ್ ಮಾತುಂಡು ಅವು ಕಂಪ್ಲೀಟ್ಲಿ ನಮ್ಮ ಐತ ಬೇಸಿಸ್ ನಮ್ಮ ಗೊಬ್ಬರ ಯೂಸ್ ಮಲ್ತಂದುಲ್ಲ ಅವತ್ತಂದ್ರೆ ಮೂಲು ವೆಜಿಟೇಬಲ್ಸ್ ಅತ್ತಂದ್ರೆ ಫ್ರೂಟ್ಸ್ ಉಂಡು ಅವಳು ಆರ್ಗ್ಯಾನಿಕ್ ಕಂಪ್ಲೀಟ್ ಅಂದ್ ಲೈಕ್ ನಾಟ್ ಓನ್ಲಿ ವೆಜಿಟೇಬಲ್ಸ್ ಬಟ್ ಫ್ರೂಟ್ಸ್ ಲ ನಿಕ್ಲೆಗ್ ನಮ್ಮ ತೋಜಾವ ನಾನ ಅವಳ ವೆರೈಟೀಸ್ ಉಂಡುಗೆ ಮಸ್ತ್ ಫಾರಿನ್ ಇಂಟರ್ನ್ಯಾಷನಲ್ ಫ್ರೂಟ್ಸ್ ಲೈಕ್ ಜಾಪನೀಸ್ ಪಾಪ ಅಂಚಪುರ ಮಸ್ತ್ ಉಂಡು ಬ್ಲ್ಯಾಕ್ ಸಪೋಟ ಅವು ಪೂರ ಬ್ಲ್ಯಾಕ್ ಸಪೋಟದ ವೀಡಿಯೋ ನೀವು ತೋಡಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡು ಅವಳ ತೂಲೆ ಇತ್ತೆ ನಮ್ಮ ಮೂಲು ಆ್ಯಕ್ಚುಲಿ ವರ್ಕ್ ಮಲ್ಪುನಾರೆ ಉಳ್ಳೇರು ಮೂಲು ಕಂಡದಾದ ತೋಜಾ ಒಂದುಂಡು ಆರ್ಡನೆ ನಮ್ಮ ಕೇನಗ ಇತ್ತೆ ಬಲೆ ಒಂದು ಒಂತೆ ಎಕ್ಸ್ಪ್ಲೇನ್ ಮಲ್ಪುಲ್ಯ ಒಂದು ಆ್ಯಕ್ಚುಲಿ ದಾದ ಒಂದು ಕಂಡ ಮಾತು ಇಂದು ಐತೆ ಎಂಕುಲು ಏನೆಲ್ದ ಒಂಜಿ ಬುಲೆ ಕೊಯ್ದಾದು ಸುಗ್ಗಿದ ನೇಜಿ ಪಾಡ್ನೆಂಕ್ಲು
ನೇಜಿ ಪಾಡ್ದು ನೇಜಿಯ ಪಾಡ್ದು 22 ದಿನಟು ಎಂಗುಲ ಐನ್ ಕಂಡ ದತ್ತದು ಕೂಡ ನಡಪುಣ. ಓಕೆ ಅಪಂಡ 22 ದಿನ ನಮ್ಮ ವೆಯ್ಟ್ ಮಲ್ಪ ಅಂದಂದು ನೇಜ ಆವಡತೆ ನೇಜ ಆದು ಮಿತ್ತು ಬತ್ತದ 5 ಒಕ್ಕ 5 ಎತ್ತದು ಕೂಡ ನಡಪುಣ ಎಂಗುಲು. ತೋಂದು ಉಪ್ಪುನ ಫ್ರೂಟ್ ಪೈನಾಪಲ್ ಲಕ್ಕ ತೋಜೊಂದುಂಡ ಆಕ್ಚುಲಿ ಅವು ಪೈನಾಪಲ್ ನಿಕುಲು ಪರಂದು ಜಾಯಿಂಟ್ ಆದಿನ ತೂದಿಪ್ಪರ್ ಆಂಡ ಪೈನಾಪಲ್ ಜಾಯಿಂಟ್ ಆದಿನ ತೂತರ ಓಲ ತೂತಿಜ ಅಂದೆ ತೂಲೆ ಮೂಲ ವರಾಹ ರೂಪ ಫಾರ್ಮ್ಸ್ ಟ್ವಿನ್ ಪೈನಾಪಲ್ ಅಂದು ಪಂಡ ತೂಲೆ ಅಲ್ಪ ಐನ್ ಕುಜಲ್ ತೋಜ ಒಂಜಿ ಬಾಡಿ ಐನ್ ಕುಜಲ್ ಸೊ ಜಾಯಿಂಟ್ ಆತನ ಲೆಕ್ಕ ಓಲಾಂಡ ತೂತುನ ಕಮೆಂಟ್ ಪಾಡ್ಲೆ. ಈ ಓಪನ್ ಸೆಕ್ಷನ್ ಅದೊಂದು ನೆಟ್ ಇಡೀ ನಮ್ಮ ಡಿಫರೆಂಟ್ ಟೈಪ್ಸ್ ಆಫ್ ಮ್ಯಾಂಗೋ ಬೊಕ ಪೆಲಕಾಯಿ ಉಂಡು. ಮ್ಯಾಂಗೋಸ್ ಪನ್ಪುಂಡ ಕೆಲವು ಪುರ ಜಸ್ಟ್ ಪುದರ್ ಪನ್ಪುಂಡ ಮಿಯಾಜಾಕಿ ಲ್ಯಾಮ್ಡಾಕ್ ಮೈ ಪಂದೊಂಜಿ ಒಂದು ವೆರೈಟಿ ಉಂಡು. ಅಂಚೆನೆ ಕಸ್ತೂರಿ ಮ್ಯಾಂಗೋ ಪಂದುಂಡು. ಅಂಚನೆ ಪೆರಕಾಯ್ದಲ್ಲ ಬೇತೆ ಬೇತೆ ವೆರೈಟೀಸ್ ಉಂಡು. ಜಸ್ಟ್ ಇದು ಪುದರ್ ಕೊರ್ಪುಂಡನಿ ಕೆಲವೊಂದು ಐಡಿಯಾಗೋಸ್ಕರ ಬೇಹಂಗ್ ಸೂರ್ಯ ಅವ್ಯಾಗ್ ಜಾಕ್ ಇಂಚಿನ ಬೇತೆ ಬೇತೆ ಮಸ್ತ್ ವೆರೈಟಿ ಇಂಪೋರ್ಟ್ ಮಂದಿನ ಪೂರ ಉಂಡು. ಅವ್ಯಾಗ್ ಜಾಕ್ ಪನ್ಪುನ ದಾದ ಪೆಲಕಾಯಿ ಉಂಡು. ಅವು ವರ್ಲ್ಡ್ ದ ಸ್ವೀಟೆಸ್ಟ್ ಪೆಲಕಾಯಿಗೆ. ಈ ಸೆಕ್ಷನ್ ಒಂಜಿ ಎಲ್ಲಿ ಕಾಫಿ ಪ್ಲಾಂಟೇಶನ್ ಉಂಡು. ಅಂಚನೆ ಪೊಂಗೆರ ಪನ್ಪುನ ದೈಲ ನಡ್ತದೆ ಮುಲ್ಪ ತೂವೊಲಿ ಫುಲ್ ಒಂಜಿ ಜಸ್ಟ್ ಒಂಜಿ ಎಲ್ಲಿ ಕಾಫಿ ಪ್ಲಾಂಟೇಶನ್ ಲಕ್ಕ ಏತು ಕಾಫಿ ಹಾಕೊಂಡು ಗೊತ್ತಿಜಿ ನಮ್ಮ ವೆದರಿಗೆ ತೂವೋಡು ಹಾಕೊಂಡು. ಅಂಚನೆ ಈ ಸೈಡ್ ತಿಯರ್ಡ್ ಒಂಜಿ ಫುಲ್ ಸ್ಪೈಸಸ್ ಸೆಕ್ಷನ್ ಉಂಡು. ನೆಟ್ ದಾಲ್ಚೀನಿ ಲವಂಗ ತೆಕ್ಕೆ ಅಂಚೆ ಮಸ್ತ್ ಬೇತೆ ಬೇತೆ ವೆರೈಟಿ ಪಾಡ್ದೇರು. ಗ್ರೋ ಒಂದು ಪೋಯ್ಲಕ್ಕನೈತೆ ಅಪ್ಡೇಟ್ ಕೊರೊಂದುಪ್ಪ ಒಂದೊಂದು ಸ್ಯಾಫ್ರಾನ್ ಪ್ರೊಸೆಸ್ ಒಂದು ಸ್ಯಾಫ್ರಾನ್ ದಾದ ಪಂಡ ಅಲ್ಪ ನಮ್ಮ ಸ್ಯಾಫ್ರಾನ್ ಲ್ಯಾಬ್ ದೀಪುನ 6 grams ಇರ್ದು ಕಮ್ಮಿ ಇತ್ತಿನ ಸ್ಯಾಫ್ರಾನ್ ಮೂಲ್ ದಾಯ್ಪಂಡ 6 grams ಇರ್ದು ಕಮ್ಮಿ ಇಪ್ಪುನ ಸ್ಯಾಫ್ರಾನ್ ಫ್ಲವರ್ಸ್ ಬರ್ಪುಜಿ ಅಂಚದೊಂದು ಒಂಜಿ ಪ್ರೊಸೆಸ್. ಒಂದು ಮಣ್ಣದಡಿಗೆ ಪಾಡಾರೆ ಅದಕ್ಕೆ ಪೊಯ್ಯೆ ಬೊಕ್ಕ ಅದು ಗೊಬ್ಬರ ಪೂರ ಮಿಕ್ಸ್ ಮಂತ್ ಪಾಡಾರ ಉಂಡು. ಸೊ ಒಂದು ನೆಕ್ಸ್ಟ್ 6 month ಆಯ್ಬೇಕು ಅವು ಕಿನ್ನಿ ದೀಪು ನೆಕ್ಸ್ಟ್ ನಮ್ಮ ಪರ್ಚೇಸ್ ಮನ್ಪುನ ಕಮ್ಮಿ ಆಪು ದೇರ್ದು ನಮ್ಮ ಡೈರೆಕ್ಟ್ ಲ್ಯಾಬ್ಗೆ ದೀಪು ಅಂಚಿನ ಪ್ರೊಸೆಸ್. ಈ ವ್ಲಾಗ್ ಹಿಡಿತೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ಎಂಕುಲು ನನ್ನ ಹೊಸ ಕಂಟೆಂಟ್ ಕನೊಂದುಪ್ಪ ಎಂಕಲ್ನ ವೀಡಿಯೋದ ನೋಟಿಫಿಕೇಶನ್ ಪು ತಿಕ್ಕಿರ ಎಂಕಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚಿನ ತೊಟ್ಟಿಗೆ ಬರ್ಪುಂಡು ಬೆಲ್ ಬಟನ್ ಕ್ಲಿಕ್ ಮನ್ಪ್ಲೆ. ಸೊ ಎಂಕಲ್ ಏಪಂಡ ವೀಡಿಯೋ ಅಪ್ಲೋಡ್ ಮಂತಂಡ ನಿಖಲೈತೆ ಅಪ್ಡೇಟ್ಸ್ ಫಸ್ಟ್ ತಿಕ್ಕೊಂಡು. ಸೊ ಅಡೆಮುಟ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್. ಮತ್ತೆ ಭೇಟಿಯಾಗೋಣ.